ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/11/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ತಮ್ಮ ಅದೃಷ್ಟನು ಶ್ರೇಷ್ಠ ಮಲ್ತುನೋಡು ಬಂದಿತ್ತಂಡ ಏರ್ನೊಟ್ಟಿಗೆ ಪಾತ್ರೊಂದಿತ್ತಂಡಲ ಸಹ ಬುದ್ಧಿಯೋಗ ಊರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪಲೆ. ಪ್ರಶ್ನೆ: ಹೊಸ ಪ್ರಪಂಚದ ಸ್ಥಾಪನೆಗೆ ನಿಮಿತ್ತಾಪನ ಜೋಕ್ಲೆಗೆ ಬಾಬನವ ಆದೇಶ ತೆಗೆದಂಡು. ಉತ್ತರ: ಜೋಕ್ಲಿ ಪರತ್ತು ಪ್ರಪಂಚದೊಟ್ಟಿಗೆ ನಿಖಲಿಗೆ ಒವ್ವೇ ಸಂಬಂಧ ಇಚ್ಚಿ ಈ ಪ್ರಪಂಚದೊಟ್ಟಿಗೆ ಒವ್ವೇ ಮನಸ್ಸಿನ ಓಡ್ಚಿ ಪರಿಶೀಲನೆ ಮಲ್ತೊಲ್ಲೆ ಯಾನ ಶ್ರೀಮತಕ್ಕೂ ತದ್ವಿರುದ್ಧವೈನ ಕರ್ಮನಂತೂ ಮಲ್ಪುಚತ್ತೆ. ಆತ್ಮಿಕ ಸೇವೆಗೆ ನಿಮಿತ್ತ ಆದ್ನುಲ್ಲೇನೆ. ಗೀತೆ ಭೋಲಾನಾಥರ್ದಲ ಭಿನ್ನ. ಓಂ ಶಾಂತಿ. ಈತೆ ಗೀತೆನಿಗೇನು ನಾವು ಒವ್ವೇ ಅವಶ್ಯಕತೆ ಪೂಜಿ ಮಸ್ತ್ ಮಟ್ಟಿಗೆ ಗೀತೆಯನ್ನು ಭಕ್ತಿರೇ ಪಂಪೇರು ಬೊಕ್ಕ ಕೇನ್ವೇರು ನಿಖಲಂತು ವಿದ್ಯೆಯನ್ನು ಓದುವರು. ಈ ಗೀತೆಲ್ಲ ಸಹ ವಿಶೇಷವಾದ ಜೋಕ್ಲೆಗಾದೆ ಉಂಡು. ಜೋಕ್ಲೆ ತೆರಿದನು ಬಾಬಾ ಇಂಕಲ್ನ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸವೊಂದುಳ್ಳೀರು. ಇಂಕ್ಲಿತ್ತೆ ಬಾಬನೇ ನೆನಪು ಮಲ್ಪೊಡು ಬೊಕ್ಕ ದೈವಿ ಗುಣಕ್ಲೇನು ಧಾರಣೆ ಮಲ್ಪೊಡಾಪುಂಡು ಜಮಾ ಒಂದುಂಡೆ ಅತ್ತಂಡ ನಷ್ಟ ಒಂದುಂಡೆ ಅಂದು ತಮ್ಮ ಲೆಕ್ಕಪತ್ರನು ತೂ ನೋಡಾಪುಂಡು. ಏನಡ ಒವ್ವೇ ಕೊರತೆ ಇಜ್ಜೆ ಒಂಜು ವೇಳೆ ಏನಡ ಕೊರತೆ ಇತ್ತಂಡ ಐರ್ದು ಎನ್ನ ಅದೃಷ್ಟಡು ನಷ್ಟ ಉಂಡಾದು ಆಯ್ನದವರ ಐನು ದೆತ್ತು ಪಾಡುಡು. ಈ ಸಮಯಡು ಪ್ರತಿಯೊರ್ಲ ತಮ್ಮ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸವಡಾಪುಂಡು. ಇಂಕ್ಲಿ ಲಕ್ಷ್ಮೀನಾರಾಯಣ ಅಪ್ಪ ಪಂದ ತಿರುಪಲೆ ಅಂಡ ಒರಿ ಬಾಬನ ವಿನಃ ಬೇತೇರಲ್ಲ ನೆನಪು ಮಲ್ಪಂದಪ್ಪನಗ ಮಾತ್ರ ಇಂದು ಸಾಧ್ಯ. ಏರ್ನೊಟ್ಟಿಗೆನೆ ಪಾತೆರೊಂದು ತೂವೊಂದುಲ ಸಹ ಬುದ್ಧಿಯೋಗ ಅಲ್ಪ ಒರಿ ಬಾಬನೊಟ್ಟಿಗೆ ಜೋಡಣೆ ಆದುಪ್ಪ. ಇಂಗ್ಲ ಆತ್ಮಲು ಬಾಬನೇ ನೆನಪು ಮಲ್ಪೊಡಾಪುಂಡು ಬಾಬನ ಆದೇಶ ತಿಗದುಂಡು ಜೋಕ್ಲೆ ಎನ್ನ ವಿನಃ ಬೇತೆ ಏರ್ನೊಟ್ಟಿಗೆಲ್ಲ ಮನಸ್ಸಂದಿ వచ్చి ಬೊಕ ದೈವಿ ಗುಣಗಳೇನು ಧಾರಣೆ ಮಲ್ತೊಲ್ಲೆ ಇತ್ತೆ ನಿಕಲ್ನ 84 ಜನ್ಮಲು ಪೂರ್ಣ ಆಡು ಕೂಡ ನಿಕಲು ಪೋದು ರಾಜಧಾನಿಡು ಸುರೂತ ನಂಬರ್ನು ಪಡೆಯುಲ್ಲೆ ರಾಜ್ಯ ಪದವಿನು ಬುರ್ದು ಪ್ರಜೆಕ್ಲೆಡ್ ಬರ್ಪುನಂಚ ಇರಬಲ್ಲೆ ಅತ್ತಂಡ ಪ್ರಜೆಕ್ಲೆಡ್ಲ ತಿರ್ತುಗು ಜಪ್ಪುನಂಚ ಇರಬಲ್ಲೆ ನಿಕ್ಲೇನು ಪರಿಶೀಲನೆ ಮಲ್ತೊಂದೊಪ್ಪುಲೆ ಬಾಬನ ವಿನಃ ಬೇತೇರ್ಲ ಈ ತಿಳುವಳಿಕೆಯನ್ನು ಕೊರ ಸಾಧ್ಯ ಹೆಚ್ಚು. ಬಾಬಾ ಬೊಕ್ಕ ಶಿಕ್ಷಕರನ್ನು ನೆನಪು ಮಲ್ಪುನಿರ್ದವರ ಪೋಡಿಗೆ ಒಪ್ಪುಂಡು. ಎಂಕ್ಲಿಗೆ ಶಿಕ್ಷೆ ತಿಕ್ಕುನಂಚ ಇರಬಲ್ಲಿ ಪಾಪ ಮಲ್ತಂಡ ಎಂಕ್ಲು ಶಿಕ್ಷೆಗೆ ಗುರಿಯಪ್ಪ ಪಂದು ಭಕ್ತಿಡ್ಲ ಸಹ ತಿರಿಯುನಿರು ಮುಲ್ಪಂತು ಮಲ್ಲ ಬಾಬನ ಆದೇಶ ಇತ್ತೇನೆ ದಿಕ್ಕುಂಡು ಇನ್ನೇಕು ಶ್ರೀಮತ ಪಂದು ಪಂಪಿರು ಎಂಕ್ಲು ಶ್ರೀಮತದ್ದು ಶ್ರೇಷ್ಠಾಪ ಪಂದ ಜೋಕ್ಲೆಗೆ ತಿಳಿದನು ಐದವರ ತಮ್ಮ ಪರಿಶೀಲನೆ ಮಲ್ತಲ್ಲ. ಎಂಕ್ಲು ಅಲ್ಪಲ ಶ್ರೀಮತಕ್ಕೂ ವಿರುದ್ಧವಾದ ಎಂಚಿನೆಲ್ಲ ಮಲ್ಪುಜತ್ತೆ ವಾ ಪಾತರ ಎಡ್ಡೆ ಅದುಪ್ಪುಂಡೋ ಐನು ಮಲ್ಪೆರಬಲ್ಲಿ ಎಡ್ಡೆವು ಹಾಲವು ಪನ್ಪುನಂತೂ ಇತ್ತೆ ತೆರಿಯೊಂದರು ಸುರುಕು ತೆರಿದಿಚ್ಚನು ನಿಗುಲಿತ್ತೆ ಇಂಚಿನ ಕರ್ಮನು ಕಲ್ಪರು ನೆರೆದು ಕೂಡ ಜನ್ಮ ಜನ್ಮಾಂತರ ಮುಟ್ಟಲ ನಿಗುಲ ಕರ್ಮಲು ಅಕರ್ಮಾದ ಬುಟ್ಕೊಂಡು ಈ ಸಮಯಡು ಮಾತೆಟ್ಲ ಐನು ಭೂತಲು ಪ್ರವೇಶ ಆದುಂಡು ಇತ್ತೆ ಎಡ್ಡೆ ಪುರುಷಾರ್ಥ ಮಲ್ತದು ಕರ್ಮಾತೀತ ಅವಡಾಪುಂಡು ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು ಸಮಯ ನಾಜುಕ ಒಂದು ಪೋಂದುಂಡು ಪ್ರಪಂಚ ಹಾಳ ಒಂದು ಪೋಪುಂಡು ದಿನ ಕಲೀಲೆಕ್ಕನೆ ನಲ್ಲ ಹಾಳ ಒಂದೇ ಪೋಪುಂಡು. ಈ ಪ್ರಪಂಚದೊಟ್ಟಿಗೆ ನಿಖಲಿಗೆ ಸಂಬಂಧನೇ ಇಚ್ಚಿ ನಿಖಲ ಸಂಬಂಧ ಹೊಸ ಪ್ರಪಂಚದೊಟ್ಟಿಗೆ ಉಂಡು ಅವು ಇತ್ತೆ ಸ್ಥಾಪನೆ ಒಂದುಂಡು ಎಂಗ್ಲು ಹೊಸ ಪ್ರಪಂಚವನ್ನು ಸ್ಥಾಪನೆ ಮಲ್ಪರ ನಿಮಿತ್ತ ಅದುಲ್ಲ ಪನ್ಪ್ರೇಣಿಗಳು ತೆರಿಯೊಂದರು ಐದವರವ ಗುರಿ ದೇಯ ಎದುರುಡುಂಡೋ ಐತ ಸಮಾನ ಅವಡಾಪುಂಡು ಉಲೆಗ್ ಒವ್ವಿ ಅಸುರಿ ಗುಣ ಪೆರಬಲ್ಲಿ ಆತ್ಮಿಕ ಸೇವೆಡುಪ್ಪೊಡು ಉಪ್ಪು ನೆರೆದವರ ಮಸ್ತು ಉನ್ನತಿ ಆಪುಂಡು. ಪ್ರದರ್ಶಿನಿ ಮ್ಯೂಸಿಯಂ ಇಂಚಿನೇನು ಮಲ್ಪರು ಇಂದೆರದು ಮಸ್ತ್ ಜನ ಬರ್ಪೇರು ಅಕಲಿಗೆ ಬಾಬನ ಪರಿಚಯ ಕೊರ್ಪ ಬಂದು ತೆರಿವಿರು ಕೂಡ ಅಕಲ ಸಹ ಬಾಬನು ನೆನಪು ಮಲ್ಪರು ಶುರು ಮಲ್ಪರು ಇಡೀ ದಿನ ಇಂದು ಈ ಚಿಂತನೆ ನಡತುಂದುಪ್ಪಾಡು ಸೇವಾ ಕೇಂದ್ರವನ್ನು ದೆತ್ತದು ಸೇವೆಯನ್ನು ವೃದ್ಧಿ ಮಲ್ಪಡು. ಈ ರತ್ನ ಮಾತಲ ನಿಕಲ ಕೈತಲುಂಡು ಬಾಬಾ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪುವರು ಬೊಕ್ಕ ಖಜಾನೆಯನ್ನು ಕೊರ್ಪೇರು ನಿಕಲು ಮುಲ್ಪ ಕುಲ್ದರು ನಿಕಲ್ನ ಬುದ್ಧಿಡುಂಡು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು ಪವಿತ್ರ ಅದುಲ ಉಪ್ಪು ಐನೆರ್ದವರ ಮನಸ್ಸ ವಾಚ ಕರ್ಮನ ಹೂವಿ ಹಾಳು ಕರ್ಮ ಆಯರಬಲ್ಲಿ ಐಕಾದ ಪೂರ್ಣ ಪರಿಶೀಲನೆ ಮಲ್ತೊನಡಾಪುಂಡು ಪಾಪ ಪತ್ತಿತೆರನು ಪಾವನ ಮಲ್ಪೆರೆಗಾದೆ ಬೈತಿರು ಐಕಾದ ಯುಕ್ತಿನ್ಲಾ ತೆರಿಪ ಒಂದುಪ್ಪೇರು ಐತು ಚಿಂತನೆ ಮಲ್ತೊಂದುಪ್ಪೊಡಾಪುಂಡು ಸೇವಾ ಕೇಂದ್ರನು ದೆತ್ತದು ಮಸ್ತ್ ಜನಕ್ಕೂ ನಿಮಂತ್ರಣ ಕೊರಡು ಪ್ರೀತಿರ್ದು ಕುಲ್ದು ತೆರಿಪದು ಕೊರಡಾಪುಂಡು
ಈ ಪರತು ಪ್ರಪಂಚ ಸಮಾಪ್ತಿಯ ಎರಡು ಸುರುಕು ಹೊಸ ಪ್ರಪಂಚದ ಸ್ಥಾಪನೆ ಮಸ್ತ್ ಅವಶ್ಯವಾದುದು ಸಂಗಮಡೆ ಸ್ಥಾಪನೆಯಾಪನು. ಇತ್ತೆ ಸಂಗಮಿಗ ಪನ್ಪನಲ ಸಹ ಮನುಷ್ಯರಿಗೆ ತಿಳಿದಿಜಿ ಇನ್ನೆಲ್ಲ ಸಹ ತೆರಿಪವಡು ಹೊಸ ಪ್ರಪಂಚದ ಸ್ಥಾಪನೆ ಪರತು ಪ್ರಪಂಚದ ವಿನಾಶ. ಈತ ಸಂಗಮವಾದುಂಡು ಹೊಸ ಪ್ರಪಂಚದ ಸ್ಥಾಪನೆ ಶ್ರೀ ಮತದನುಸಾರ ಒಂದುಂಡು ಬಾಬನ ವಿನಃ ಬೇತೇರ್ಲ ಹೊಸ ಪ್ರಪಂಚದ ಸ್ಥಾಪನೆದ ಮತನು ಕೊರಪುಜೇರು. ಬಾಬನಿ ಬತ್ತದ ನಿಖಲು ಜೋಕ್ಲೆಡ್ದು ಹೊಸ ಪ್ರಪಂಚದ ಉದ್ಘಾಟನೆ ಮಲ್ಪವರು. ಅಕಲೊಟ್ಟಿಗೆನೆ ಆರು ಒರಿಗೆ ಮಲ್ಪುಜೇರು ಮಾತ್ರ ಜೋಕ್ಲ ಸಹಯೋಗನು ದೆತನುವೇರು. ಆ ಮನುಷ್ಯರಂತ ಉದ್ಘಾಟನೆ ಮಲ್ಪರೆ ಸಹಯೋಗ ದೆತನುಜೇರು. ಬತ್ತದ ಕತ್ತರಿಡು ರಿಬ್ಬನು ಕಟ್ಟು ಮಲ್ತು ಕೊಡ್ಬೇರು. ಅನ್ನ ಮುಲ್ಪ ಆ ಪಾತೆರಜ್ಜಿ ಮುಲ್ಪ ನಿಕ್ಲು ಬ್ರಾಹ್ಮಣ ಕುಲ ಭೂಷಣ್ಯರು ಸಹಯೋಗಿ ಆದುಲ್ಲರು. ಮಾತ ಮನುಷ್ಯ ಮಾತಿರಲ ಮಾರ್ಗುನು ಮರೆತು ಬಿಡ್ತಿರು. ಪತಿತ ಪ್ರಪಂಚನು ಪಾವನಾದ ಮಲ್ಪ ನಾವು ಬಾಬನ ಕರ್ತವ್ಯನಾದುಲ್ಲು. ಬಾಬನೇ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು. ಇಂದಕ್ಕಾದ ಆತ್ಮಿಕ ಜ್ಞಾನನು ಕೊರ್ಪೇರು. ನಿಕ್ಲೆಗೆ ತಿಳಿದು ಬಾಬನ ಕೈತಲ್ಲ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪನ ಯುಕ್ತಿ ಉಂಡು. ಭಕ್ತಿ ಮಾರ್ಗೋಡು ಹೇ ಪತಿತ ಪಾವನ ಬಲೆ ಬಂದು ಅರೆನು ಲೆಪ್ಪಿರತ್ತೆ. ಭಲೆ ಶಿವನ ಪೂಜೆಯಲ್ಲ ಮಲ್ತೊಂದುಪ್ಪೇರು ಅಂಡ ಪತಿತ ಪಾವನ ಏರು ಪನ್ಪೇನು ತೆರಿ ಹೊಂದಿಸಿರು. ಹೇ ಭಗವಂತ ಹೇ ರಾಮ ಬಂದು ದುಕ್ಕೊಡು ನೆನಪಂತು ಮಲ್ಪೇರು. ವಾಸ್ತವಡು ನಿರಾಕಾರಗೆ ರಾಮ ಬಂದು ಪನಡಪು. ನಿರಾಕಾರಗೆ ಶ್ರೇಷ್ಠ ಭಗವಂತೆ ಬಂದು ಪನ್ಪೇರು ಅಂಡ ಮನುಷ್ಯರು ಈ ಪಾತೆರಡು ಮಸ್ತು ಗೊಂದಲಗೊಳಗಾದುಳ್ಳೇರು. ಬಾಬವತ್ತದು ಪಿದೆ ಇದೆ ತಂದುಳ್ಳೇರು. ಎಂಚ ಹಿಮೊಟ್ಟು ಮನುಷ್ಯರು ಮಾರ್ಗೊಂಡು ತಿರಿಯಂದ ತಬ್ಬಿಬ್ಬಾಪಿರತ್ತೆ. ಇಂದಂತೂ ಬೇಹದ್ದದ ಪಾತೆರಾದುಂಡು ಮಸ್ತ್ ಮಲ್ಲ ಕಾಡುದು ಬತ್ತದು ಕೂಡ್ತಿರು. ನಿಕ್ಲೆಗಳ ಸಹ ಬಾಬಾ ಅನುಭವ ಮಲ್ಪದೇರು ಎಂಕುಳುವ ಕಾಡುಡು ಗೋಳ್ದ ಬಂದು ಇಂದು ಪರತು ಪ್ರಪಂಚ ಆದುಂಡು ಐತ್ಲ ಅಂತಿಮ ಸಮಯ ಆದುಂಡು ಪನ್ಪ ನಿಕ್ಲೆಗೆ ಅರ್ಥ ಆದುಂಡು. ಮನುಷ್ಯರಂತೂ ಮಾರ್ಗೋಣ ತೆರೆಯೊಂದಿನ ಇಜ್ಜಿ ಬಾಬನು ಲೆಪ್ಪಿರತ್ತೆ. ನಿಕ್ಲಿತ್ತೆ ಲೆಪ್ಪುಜರು ದಯಪಂಡ ನಿಕ್ಲು ಜೋಕ್ಲು ನಂಬರ್ ವಾರ್ ರಾಮದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯೊಂದರು. ಏರು ತೆರೆಯೊಂದಿರು ಅಕಲು ಮಸ್ತ್ ಖುಷಿಟುಪ್ಪಿರು. ಬೇತಕ್ಲೆಗ್ಲ ಮಾರ್ಗ ತೆರಿಪವನಿಟ್ಟು ತತ್ಪರಾದುಪ್ಪಿರು. ಬಾಬಾ ಪನ್ಪೇರು ಜೋಕ್ಲೆ ಮಲ್ಲ ಮಲ್ಲ ಸೇವಾ ಕೇಂದ್ರ ದೆಪ್ಪುಲಿ. ಮಲ್ಲ ಮಲ್ಲ ಚಿತ್ರೊಳಿತ್ತಂಡ ಮನುಷ್ಯರು ಸಹಜವಾದ ಅರ್ಥವಂತನಿರು. ಜೋಕ್ಲೆಗಾದ ಚಿತ್ರಗಳು ಅವಶ್ಯವಾದುಬೋದು. ಇಂದೆತ್ತ ಮೂಲಕ ತೆರಿಪಲು ಇಂದು ಸಹ ಶಾಲೆಯಾದುಂಡು. ಇದು ಮುಲ್ಪದ ಅದ್ಭುತವನ ನಕ್ಷೆಯಾದುಂಡು. ಆ ಶಾಲೆದ ನಕ್ಷೆರಂತೂ ಹದ್ದದ ಪಾತೆರಲುಪ್ಪುನು. ಇದು ಬೇಹದ್ದದ ಪಾತೆರಾದುಂಡು. ಇಂದು ಸಹ ಪಾಠಶಾಲೆಯಾದುಂಡು. ಇಂದೆಟ್ಟು ಬಾಬಾ ಎಂಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪದು ಯೋಗ್ಯ ಆದ ಮಲ್ಪೇರು. ಇಂದು ಮನುಷ್ಯರದ್ದು ದೇವತೆಯಾಪನ ಪಾಠಶಾಲೆಯಾದುಂಡು. ಈಶ್ವರ್ಯ ವಿಶ್ವವಿದ್ಯಾಲಯ ಬಂದು ಬರುತ್ತದೆ. ಇಂದು ಆತ್ಮಿಕ ಪಾಠಶಾಲೆಯಾದುಂಡು. ಕೇವಲ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಬಂದು ಬರೆಪು ನೆರೆದವರಲ್ಲ ಮನುಷ್ಯರು ತೆರೆಯುವನು. ಯೂನಿವರ್ಸಿಟಿ ಪನ್ಪುನೆಯನ್ನು ಬರೆಯುವುದು ಇಂಚಿನ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಊಲ ಒಪ್ಪುಜು. ಬಾಬಾ ಪತ್ರನು ತೂತೇರು ಕೆಲವೊಂಜಿ ಶಬ್ದಲು ಮರೆತು ಹೋತನು. ಬಾಬಾ ಏತು ಬಸಾರಿ ಪಂತೇರು ಜೋಕ್ಲೆ ಪ್ರಜಾಪಿತ ಶಬ್ದನು ಅವಶ್ಯವಾದ ಪಾಡ್ಲೆ ಬಂದು ಆಂಡಲ ಸಹ ಜೋಕ್ಲು ಮರೆತು ಹೋಗಿರು. ಪೂರ್ಣ ಬರವಣಿಗೆ ಒಪ್ಪಡೆ ಐನೆಡ್ದವರ ಮನುಷ್ಯರಿಗಿಂದ ಈಶ್ವರ್ಯ ಮಲ್ಲ ಕಾಲೇಜ್ ಆದುಂಡು ಬಂದ ಅರ್ಥ ಆಪಲೆ ಕೊಪ್ಪಡು. ವಾ ಜೋಕುಲು ಸೇವೆಡು ಉಪಸ್ಥಿತ ಆದುಲ್ಲಿರೋ ಏರು ಎಡ್ಡೆ ಸೇವಾದಾರಿ ಆದುಲ್ಲಿರೋ ಅಕ್ಲಿಗ್ಲ ಸಹ ಹೃದಯ ಡುಪ್ಪುಡು. ಎಂಗ್ಲು ಬೋದು ಇಂಚಿನ ಸೇವಾ ಕೇಂದ್ರನು ಲಕ್ಕವಡು. ಇಂದು ಪೊಕ್ಕಡೆ ಅಂಚನೆ ಒರಿದು ಬಿಡ್ತುಂಡು. ಅಕ್ಲೇನು ಜಾಗೃತ ಮಲ್ಕೊಡು ವೃದ್ಧಿ ಮಲ್ಕೊಡು ಬಂದು ಸಂಕಲ್ಪ ಒಪ್ಪುನು. ದೇಪಂಡ ಮಾಯೆ ಇಂಚ ಉಂಡು ಅವು ಕುಡ ಕುಡ ಜಬುಡದು ಬಿಡ್ಕೊಂಡು ಯಾನು ಸುದರ್ಶನ ಚಕ್ರಧಾರಿ ಅದುಲ್ಲೆನ ಪನ್ಪುನೇನು ಸಹ ಮರೆತು ಹೋದಿರು. ಮಾಯೆ ಮಸ್ತ್ ವಿರೋಧ ಮಲ್ಪುಡು. ನಿಕ್ಲು ಲಡೆಯದ ಮೈದಾನುಡುಲ್ಲರು ಐನದವರ ಮಾಯೆ ತರೆದು ತಿರುಗದು ಕೂಡ ಪಿರವು ಲೆತೊಂದು ಪೋಪುಲೆ ಕಾಯರಬಲ್ಲಿ. ಐನದವರ ಮಸ್ತ್ ಸಂಭಾಲನೆ ಮಲ್ಪುಡಾಪನು ಮಾಯದ ಬಿರುಗಾಳಿ ಅಂತೂ ಮಾತಿರಗ್ಲ ಮಸ್ತ್ ಬರ್ಪುಂಡು. ಎಲ್ಯಕುಲತ್ತನ ಮಲ್ಲಕುಲು ಮಾತಿರಲು ಸಹ ಲಡೆಯದ ಮೈದಾನುಡುಲ್ಲೆರು. ಶಕ್ತಿಶಾಲಿನ ಮಾಯೆ ಬಿರುಗಾಳಿ ಗದ್ದೆರೆ ಸಾಧ್ಯಚ್ಚಿ ಆ ಸ್ಥಿತಿಲ ಸಹ ಬರ್ರೆಂಡು. ಬಾಬಾ ತಿರಿಪೇರು ಸಮಯ ಮಸ್ತ್ ಹಾಲಾದು ಪೋಂದುಂಡು. ಸ್ಥಿತಿ ಹಾಲಾಂದು ಪೋಂದುಂಡು. ಇಡೀ ಪ್ರಪಂಚ ಮಾತಲ ಸಮಾಪ್ತಿ ಏರಂಡು. ಮಾತೆರಲ ಪದಚಿತ್ತ ಮಲ್ತದು ಬಿಡ್ಕೊಂಡು ಪದವಿ ಭ್ರಷ್ಟ ಮಲ್ತು ಬಿಡ್ಕೊಂಡು ಕೂಡ ಪ್ರಜೆಕಲ ಮಿತ್ತು ಪ್ರಜೆಕಲ ರಾಜ್ಯ ಇಡೀ ಪ್ರಪಂಚಡು ಆದು ಬಿಡ್ಕೊಂಡು.
ನಿಗುಲು ತಮ್ಮ ಹೊಸ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪರು ಅಪಗ ಈ ರಾಜ್ಯದಿಂದ ಬುಧರ್ಲ ಸಹ ಸಮಾಪ್ತಿಯಾದ ಬಿಡ್ಕೊಂಡು ಪಂಚಾಯತಿ ರಾಜ್ಯವಾದ ಬಿಡ್ಕೊಂಡು ಏಪ ಪ್ರಜೆಕ್ಟ್ನ ರಾಜ್ಯ ಆದುಕೊಂಡು ಅಪಗ ಒರೇ ಕೂರಿ ಪೆಟ್ಲು ಮಲ್ತನವರು ಸ್ವರಾಜ್ಯ ತನ್ನ ರಾಮರಾಜ್ಯ ಅಂತ ವಾಸ್ತವಡು ಇಜ್ಜೆ ಐನೆಡ್ದವರ ಇಡೀ ಪ್ರಪಂಚಡು ಲಡೈಲೆ ಅವಂದುಕೊಂಡು ಇತ್ತೆತ್ತೆ ಮಾತ ಕಡೆಲ್ಲ ಪೆಟ್ಟು ಲಡೈಲ ಆದುಕೊಂಡು ನಿಗ್ಲೆ ತೆರೀದು ಎಂಗ್ಲ ರಾಜಧಾನಿ ಸ್ಥಾಪನೆ ಮಲ್ತೊಂದಿಲ್ಲ ನಿಗ್ಲು ತೆರಗ್ಲ ಮಾರ್ಗನ್ ತೆರಿಪವರು ಬಾಬು ತೆರಿಪೋರು ಜೋಕ್ಲೆ ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಾಬನ ನೆನಪುಡಿತದು ಬೇತೆಕ್ಲೆಗ್ಲ ಸಾಹಿಂದೇನು ತೆರಿಪಲೆ ಆತ್ಮಾಭಿಮಾನಿ ಆಲೆ ದೇಹಾಭಿಮಾನವನ್ನು ಬಿಡ್ಲೇಪುಂಡು ನಿಕ್ಲೆಡ ಮಾತೆರ್ಲ ಆತ್ಮಾಭಿಮಾನಿ ಆದುಲ್ಲೇರು ಪಂದತ್ತು ನಲ್ಲ ಆವಂದುಲ್ಲೇರು ನಿಕ್ಲು ಪುರುಷಾರ್ಥ ಮಲ್ಪರು ಬೇತೆಕ್ಲೆಡ್ದಲ ಮಲ್ಪವರು ನೆನಪು ಮಲ್ಪನ ಪ್ರಯತ್ನ ಮಲ್ಪಿರು ಕೂಡ ಮರೆತು ಹೋಗ್ಯಾರು ಐನದವರ ಇಂದುವೆ ಪುರುಷಾರ್ಥ ಮಲ್ಪಡಾಪನು ಮೂಲ ಪಾತೆರ ಬಾಬನು ನೆನಪು ಮಲ್ಪಡಾಪನು ಜೋಕ್ಲೆಗೆ ತುಂಜಿ ತೆರಿಪದು ಬರ್ಪೆ ಜ್ಞಾನ ಮಸ್ತಿ ಎಡ್ಡೆ ತಿಕ್ಕೊಂದುಂಟು ಮೂಲ ಪಾತೆರ ಪವಿತ್ರಾಪನಾದುಂಡು ಬಾಬಾ ಪಾವನಾದ ಮಲ್ಪೆರ ಬೈದರು ಐದವರ ಕೂಡ ಪತಿತಾಯರ ಬಲ್ಲೆ ನೆನಪುಡ್ತಿ ನಿಕ್ಲು ಸತೋಪ್ರಧಾನಾದ ಬರ್ತಾರೆ ಇನ್ನೇನು ಮರಪೊಡ್ಚಿ ಮಾಯ ಹಿಂದೆಟ್ಟೆ ವಿಘ್ನನು ಪಾಡ್ದು ಮರಪದು ಬಿಡ್ಕೊಂಡು ಪಗಿಲು ರಾತ್ರಿ ಇಂದುವೆ ಚಿಂತೆ ಪಡು ಎಂಕುಲು ಬಾಬನು ನೆನಪು ಮಲ್ತದ್ದು ಸತೋಪ್ರಧಾನ ಅವಡು ನೆನಪು ಈತು ಶಕ್ತಿಶಾಲಿ ಆದ ಪಡು ಅಂತಿಮ ಡೋರಿ ಬಾಬನ ವಿನಃ ಬೇತೇರ್ಲ ನೆನಪು ಬರವಲ್ಲಿ ಪ್ರದರ್ಶನ ಇಲ್ಲ ಸುರುಸುರುಕು ಇನ್ನೇನು ತೆರಿಪೌಡಾಕೊಂಡು మీరు ಮಾತೆನಲ ಅಪ್ಪ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು ಪತಿತ ಪಾವನ ಸದ್ಗತಿದಾತ ಮೇರಾದುಲ್ಲೇರು ಮೇರೆ ಸ್ವರ್ಗದ ರಚಯಿತ ಆದುಲ್ಲೇರು ಇತನಿಗಳು ಜೋಕುಲು ತೆರಿಯೊಂದರು ಬಾಬಾ ಸಂಗಮಿಗೊಟ್ಟೆ ಬರ್ಪಿರು ಬಾಬನ ರಾಜ್ಯೋಗನ್ ಕಲ್ಪವಿರು ಓರಿ ಬಾಬನ ವಿನಃ ಬೇತೇರ್ಲ ಪತಿತ ಪಾವನ ಎರೆ ಸಾಧ್ಯಜ್ಜಿ ಸುರುಸುರುಕು ಬಾಬನ ಪರಿಚಯ ಕೊರಡಾಪನು ಒರಿಯೊರೆಗ್ಲ ಇಂಚ ಒಂಜಿ ಚಿತ್ರದ ಬಗ್ಗೆ ತೆರಿಪ ಹೊಂದಿತ್ತಾರಳ ಈ ತೊಂಜಿ ಜನಕ್ಕೂ ಎಂಚ ತೆರಿಪವರು ಅಂಡ ಸುರುಸುರುಕು ಬಾಬನ ಚಿತ್ರೋಡು ತೆರಿಪವನು ಮುಖ್ಯವಾದುಂಡು ಇನ್ನೇನು ತೆರಿಪಳೆ ಭಕ್ತಿ ಮಸ್ತುಂಡು ಜ್ಞಾನ ಒಂಜೆ ಆದುಂಡು ಬಾಬಾ ಜೋಕ್ಲೆ ಗೀತೊಂಜಿ ಯುಕ್ತಿನ ತೆರಿಪೊಂದು ಪೇರು ಪತಿತ ಪಾವನೆ ಒರಿಯಾದುಲ್ಲೇರು ಮಾರ್ಗೋಲ್ನ ತೆರಿಪವಿರು ಗೀತೆಯನ್ನು ಏಪ ತೆರಿಪೇರು ಇನ್ನು ಸಹ ಎರೆಗ್ಲ ತೆರೆದಿಸಿ ದ್ವಾಪರ ಯುಗಕ್ಕೂ ಸಂಗಮ ಯುಗ ಬಂದು ಪನಡಾಪುಚಿ ಬಾಬಾ ಯುಗ ಯುಗೊಟ್ಲ ಬರ್ಪುಚಿರು ಮನುಷ್ಯರು ಸಂಪೂರ್ಣ ಗೊಂದಲಗೊಳಗಾದುಲ್ಲೇರು ಇಡೀ ದಿನ ಇಂಚ ತೆರಿಪದು ಕುರುಡು ಪಂಪುನ ಚಿಂತನೆ ನಡೆದುಕೊಂಡು ದೇಪಂಡ ಬಾಬಾ ಜೋಕ್ಲೆಗೆ ಸಲಹೆ ಕೊರಡಾಕೊಂಡು ಕ್ಯಾಸೆಟ್ದ ಮೂಲಕ ಸಹನಿಗಳು ಇಡೀ ಮುರುಳಿನ ಕೇನುಳಿಯಾದು ಕೆಲವರು ಪನ್ಪೇರು ಬಾಬಾ ಇಂಕುಲು ಕ್ಯಾಸೆಟ್ದ ಮೂಲಕ ಮುರುಳಿನ ಕೇಳಂದಿಲ್ಲ ಐದವರ ದಯಗೆ ಡೈರೆಕ್ಟ್ ಹೋದು ಕೇಟಬಲ್ಲಿ ಐನರ್ದವರ ಮುಲ್ಪ ಎದುರುಡು ಬರ್ಪೇರು ಜೋಕ್ಲು ಮಸ್ತ್ ಸರ್ವಿಸ್ ಮಲ್ಪಡಾಕೊಂಡು ಮಾರ್ಕೊಂಡು ತಿರುಪಡಾಕೊಂಡು ಪ್ರದರ್ಶನ ಮಸ್ತ್ ಜನ ಬರ್ಪೇರು ಮಸ್ತ್ ಎಡ್ಡೆದುಂಡು ಬಂದಲ ಪನ್ಪೇರು ಕೂಡ ಪಿದೈಗೆ ಪೋಯಿ ಕೂಡಲೇ ಮಾಯದ ವಾಯುಮಂಡಲಡು ಮಾತಲ ರಾದು ಹೋಗುದು ಸ್ಮರಣೆ ಮಲ್ಪುಜೇರು ಪಿದೈಗೆ ಪೋಂದಿತ್ತೆಲೆಕನೆ ಮಾಯದ ಸೆಲೆತಾಪುಂಡು ಉದ್ಯೋಗ ವ್ಯವಹಾರದ ಜಂಜಾಟಡು ಬಿತ್ತಿದು ಬಿಡ್ಪೇರು ಐನದವರನೆ ಮಧುವನದ ಗಾಯನ ಉಂಡು ಇತ್ತ ನಿಖಲಿಗೆ ತಿಳುವಳಿಕೆ ತಿಕ್ಕದ ನಿಖಲು ಅಲ್ಪಲ ಪೋದು ತೀರ್ಪಲೆ ಗೀತೆದ ಭಗವಂತಿಯರು ಸುರುಕು ನಿಖುಲ ಸಹ ಇಂದೇ ರೀತಿ ಪೋದು ತರೆ ಭಗವಂತಿರ್ತಾರೆ ನಿಖಲಿತ ಸಂಪೂರ್ಣ ಬದಲಾದು ಬಿಡ್ತಾರೆ ಭಕ್ತಿನೂ ಬಿಡ್ತಾರೆ ನಿಖಲಿತ ಮನುಷ್ಯರದ್ದು ದೇವತೆ ಹೊಂದಲ್ಲರು ಬುದ್ಧಿಡು ಪೂರ್ಣ ಜ್ಞಾನ ಉಂಡು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಏರು ಪಂಪನ ಬೇತೇರೆಗಳು ತೆರೆದನು ಬೇತೇರೆಗೂ ತೆರೆದನು ನಿಗಳು ತೆರಿಪವರು ವಾಸ್ತವ ನಿಗಳು ಮಾತಲ್ಲ ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರಾದುಳ್ಳರು ಈ ಸಮಯದ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಅಪ್ಪನು ಬ್ರಾಹ್ಮಣ ಕುಲಲ ಅವಶ್ಯವಾದ ಬೋಡತ್ತೆ ಬ್ರಾಹ್ಮಣ ಕುಲ ಸಂಗಮಿಗೊಟ್ಟೆ ಉಪ್ಪುಂಡು ಸುರುಕು ಬ್ರಾಹ್ಮಣರನ್ನ ಶಿಕೆ ಪುದರ್ ಪಡೆದುಕೊಂಡು ಶಿಕೆ ಹಿಡಿದು ತನ್ನ ಜನಿವಾರ ಹೊಡೆದು ಮಕ್ಕಳು ಹಿಂದೂಲು ಪಂಪನೆಯನ್ನು ಗುರುತು ಮಲ್ತೊಂದಿತ್ತೇರು ಇತ್ತೆಂತೂ ಆ ಚಿಹ್ನೆಲ್ಲ ಸಹ ಪಿದರ್ದು ಹೋತನು ನಿಗುಳುತ್ತೆ ತೆರಿಯೊಂದರು ಎಂಕುಲು ಬ್ರಾಹ್ಮಣ ಆದುಲ್ಲ ಬ್ರಾಹ್ಮಣ ಏನ ಬೊಕ್ಕ ಕೂಡ ದೇವತೆ ಅಪ್ಪ ಬ್ರಾಹ್ಮಣರೇ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಯೋಗ ಬಲೊಡ್ದು ಸತೋ ಪ್ರಧಾನ ಹೊಂದುಲ್ಲರು ಆಯ್ನದವರ ತಮ್ಮ ಪರಿಶೀಲನೆ ಮಲ್ತೊಂಡಾಪನು ಓವಿ ಅಸುರಿ ಗುಣ ಒಪ್ಪೆರಬಲ್ಲಿ ಜೊತೆಗೂ ಒರಿಯ ಕೊರಿ ಉಪ್ಪು ನೀರಾದ ವರ್ತನೆ ಮಲ್ಪೆರಬಲ್ಲಿ ಇಂದು ಯಜ್ಞತೆ ಯಜ್ಞರದು ಮಾತೆರ್ನಲ್ಲ ಸಂಭಾಲನೆ ಹೊಂದುಕೊಂಡು ಯಜ್ಞರು ಸಂಭಾಲನೆ ಮಲ್ಪನಂಚಿನ ಟ್ರಸ್ಟ್ ಇಲ್ಲ ಉಪ್ಪುರು ಯಜ್ಞದ ಮಾಲೀಕರಂತೂ ಶಿವ ಬಾಬಾ ಅದುಲ್ಲೇರು ಈ ಬ್ರಹ್ಮಲ ಟ್ರಸ್ಟಿ ಅದುಲ್ಲೇರು ಯಜ್ಞದ ಸಂಭಾಲನೆ ಮಲ್ಪಡಾಪನು ನಿಖಲು ಜೋಕುಲಿಗೆ ಇಂಚಿನ ಬೋಡೋ ಯಜ್ಞರ್ದು ದೆತೊಂಡು ಬೇತೇರರ್ದ ಅಂಡಲ ದೆತೊಂದು ಪಾಡೋರು ಬಂದಿತ್ತಂದ ಆಕಲ ನೆನಪೆ ಬರಂದುಪ್ಪುನು ಇಂದೆಟ್ಟು ಬುದ್ಧಿಯೋಗ ಮಸ್ತ್ ಸ್ಪಷ್ಟವಾದ ಉಪ್ಪುಂಡು ಇತ್ತೆಂತು ಪಿರತಿರುಗದು ಪೋಡಾಪನು ಮಸ್ತ್ ಕಡಿಮೆ ಸಮಯ ಉಂಡು ಐನರ್ದವರ ನೆನಪದ ಯಾತ್ರೆ ಪಕ್ಕ ಉಪ್ಪಡು ಇಂದು ಪುರುಷಾರ್ಥ ಮಲ್ಪೋಡಾಪನು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬುಕ್ಕ ಸುಪ್ರಭಾತ
ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆ ಇರ್ತದೆ ನೆನಪು ಪ್ರೀತಿ ಪಕ್ಕ. ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ಉನ್ನತಿಗಾದ ಆತ್ಮಿಕ ಸೇವೆಡು ತತ್ಪರಾದ ಕೊಡಾಪನು. ಎಂಚಿನ ಮಾತ ಜ್ಞಾನ ರತ್ನರು ತಿಕ್ಕದಿಲೋ ಐನ ಧಾರಣೆ ಮಲ್ತೊಂದು ಬೇತೆಕಲಿಗ್ಲ ಮಲ್ಪೋಡಾಪನು. ರಡ್ಡು ತಮ್ಮ ಪರಿಶೀಲನೆ ಮಲ್ತೊಲ್ಲೆ ಏನಡ ಒವ್ವೆ ಅಸುರಿ ಗುಣ ಅಂತಿಜ್ಜೆ ಏನ ನಿಮಿತ್ತ ಅದುಪ್ಪೇನೆ ಏಪಲ ಉಪ್ಪು ನೀರಾದ ವರ್ತನೆ ಮಲ್ಪುಜತ್ತೆ. ಬುದ್ಧಿಯೋಗ ಸ್ಪಷ್ಟವಾದುಂಡೆ ವರದನ ಪುರುಷಾರ್ಥದ ಸೂಕ್ಷ್ಮ ಆಲಸ್ಯ ಸಹ ತ್ಯಾಗ ಮಲ್ಪುನಂಚಿನ ಆಲ್ರೌಂಡ್ ಅಲರ್ಟ್ ಭಾವ. ಪುರುಷಾರ್ಥರು ಸುಸ್ಥಾಪನವು ಆಲಸ್ಯದ ಚಿಹ್ನೆಯಾದುಂಡು. ಆಲಸ್ಯದಕಲು ಬೇಗ ಸುಸ್ಥಾಪೆರು ಉಲ್ಲಾಸನಕಲು ಸುಸ್ಥಾಪನಕಲೇನು ಪಂಡ ಸುಸ್ತ ಆವಂದಿನಕಲು ಆದುಪ್ಪೇರು ಪಂಡ ಅಕಲು ಫ್ರೆಶ್ ಆದುಪ್ಪೇರು. ಇರು ಪುರುಷಾರ್ಥಡು ಮಾನಸಿಕ ಖಿನ್ನತೆಗೊಳಗಾದುಪ್ಪೇರು. ಅಕ್ಲಿಗೆ ಆಲಸ್ಯ ಬರ್ಪುನು. ಅಕಲು ಯೋಚನೆ ಮಲ್ಪೇರು ಎಂಚಿನ ಮಲ್ಪುನಿ ಈತೆ ಏನಾರ್ದು ಸಾಧ್ಯ ಆಪುನಿ ಹೆಚ್ಚಿಗಾಯರ ಸಾಧ್ಯ ಇಜ್ಜಿ ಸಾಹಸ ಇಜ್ಜಿ ಎಂಚನೋ ನಡತೊಂದುಪ್ಪೆ ಮಲ್ತೊಂದುಲ ಉಪ್ಪೆ ಇತ್ತೆ ಸೂಕ್ಷ್ಮ ಆಲಸ್ಯನು ಸಹ ಪುದರು ಗುರುತು ಸಹ ಒಪ್ಪೆರಬಲ್ಲೆ. ಐಕಾದ ಸದಾ ಅಲರ್ಟ್ ಎವರಡಿ ಬೊಕ್ಕ ಆಲ್ರೌಂಡ್ ಆಲೆ. ಸ್ಲೋಗನ್ ಸಮಯದ ಮಹತ್ವನು ಎದುರುದಿ ಒಂದು ಸರ್ವ ಪ್ರಾಪ್ತಿದ ಖಾತೆನು ಪೂರ್ತಿ ಜಮ ಮಲ್ತೊಂಡೆ. ಅವ್ಯಕ್ತ ಸೂಚನೆ ಇತಿ ಸಂಪನ್ನ ಅತ್ತಂಡ ಕರ್ಮಾತೀತಾಪನೆಟ್ಟು ತತ್ಪರಾಲೆ. ಶಬ್ದದ್ದು ದೂರ ತಮ್ಮ ಶ್ರೇಷ್ಠ ಸ್ಥಿತಿಟ್ಟು ಸ್ಥಿತಾದ ಬಿಡ್ಲೆ ಐನರದವರ ಸರ್ವಶ ವ್ಯಕ್ತ ಆಕರ್ಷಣೆಗೆ ದೂರ ಶಕ್ತಿಶಾಲಿ ಭಿನ್ನ ಬೊಕ್ಕ ಪ್ರಿಯ ಸ್ಥಿತಿಯಾದ ಉಡ್ಕೊಂಡು ಒಂಜಿ ಸೆಕೆಂಡ್ ಈ ಶ್ರೇಷ್ಠ ಸ್ಥಿತಿಟ್ಟು ಸ್ಥಿತಾದ ಆಯಡ ಇದೆತ ಪ್ರಭಾವ ಇಡೀ ದಿನ ಕರ್ಮ ಮಲ್ತೊಂದುಲ ಸ್ವಯಂದು ಶೇಷ ಶಾಂತಿದ ಶಕ್ತಿ ಅನುಭವ ಮಲ್ಪೇರು. ಇಂದು ಈ ಸ್ಥಿತಿನ ಕರ್ಮಾತೀತ ಸ್ಥಿತಿ ಬಾಬನ ಸಮಾನ ಸಂಪೂರ್ಣ ಸ್ಥಿತಿ ಬಂದು ಕಂಡ. ಓಂ ಶಾಂತಿ.